भारतीय जनता पार्टी के बोलो, भारत माता के नरेंद्र मोदी जी के भारतीय जनता पार्टी के ಗೆಂದಾಲೆ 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 ಏತು ಒಟ್ಟಿಗೂ ಗೆಂದಾಲೆ ಏತು ಒಟ್ಟಿಗೂ ಗೆಂದಾಲೆ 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 ಭಾರತೀಯ ಜನತಾ ಪಕ್ಷಕ್ಕೆ ಭಾರತೀಯ ಜನತಾ ಪಕ್ಷಕ್ಕೆ नरेंद्र मोदी सरकार के नरेंद्र मोदी सरकार के कटील के कठेल के सरकार के सरकार के सरकार के ವಿಧಾನಸಭೆಗೆ ನಡಪನಂಚಿನ ಚುನಾವಣೆ ಎಲ್ಲಂಜಿ ಮೇ 10 ತಾರೀಕಿಗೆ ಕಾಂಡೆರ್ದು ಬಯ್ಯ ಮುಟ್ಟ ಮಾತ ಜನಕ್ಲೆಗ್ಲ ಮತದಾನ ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆಲಿನ ಚುನಾವಣಾ ಆಯೋಗ ಮಲ್ತು ಕೊಡ್ತಾನೆ ಯಾನು ಈ ಮಾಧ್ಯಮದ ಮುಖಾಂತರ ವಿನಂತಿ ಮಲ್ಪನು ಈ ಊರದ ಮತದಾರರ ಬಾಂಧವ್ಯಲ್ಲ ಕಡ್ಡಾಯವಾದ ಮತದಾನ ಮಲ್ಪನ ಮುಖಾಂತರ ನಮಕ್ಕುಪ್ಪುನಂಚಿನ ಹಕ್ಕನ್ನು ಚಲಾಯಿಸೋಡು ಪಂಡದು ಯಾನು ಪ್ರಥಮವಾದ ಮಾತ ಜನಕ್ಲೆಗ್ಲ ಅತ್ಯಂತ ವಿನಮ್ರವಾದ ವಿನಂತಿ ಮಲ್ತಂದಿಲ್ಲ ಇನ್ನು ಯಾನು ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿ ಆದ ನಾಮಪತ್ರ ಪಾಡ್ದು ಇಡೀ ಮಾತಮ್ಮ ಇಟ್ಲ ಮತದಾರರನ್ನ ಸಂಪರ್ಕ ಮಲ್ಪನಂಚಿನ ಸಂದರ್ಭಡ್ ಇನ್ನು ಬೂತ್ ಮಟ್ಟದ ಕಾರ್ಯಕರ್ತರನ್ನ ಒಟ್ಟು 210 ಬೂತುಡು ಸುಮಾರು 125 ಬೂತುలని ನಾನು ಸಂಪರ್ಕ ಮಲ್ದೆ ಇನ್ನು ಮೇರೆ ಮಜಾಲ್ ಅದಪ್ಪು ತುಂಬೆ ಕೊಡಮಾನ್ ಸಜಿಪ ಅಂಚನೆ ನಮ್ಮ ಪುದು ಗ್ರಾಮ ಪಂಚಾಯತ್ ಇಮೇಟ್ ಸಜಿಪ ನಡು ಸಜಿಪ ಪಡು ಇರ ಪೆತ್ತ ಗ್ರಾಮ ಇನ್ನು ಕೋನಾಜೈ ಉಪ್ಪು ಉಳ್ಳಾಲದ ಪುರಸಭಾ ವ್ಯಾಪ್ತಿ ಉಪ್ಪು ಮಾತಮ್ಮ ಇಟ್ಲ ಯಾನು ಬೂತ್ ಮಟ್ಟದ ಕಾರ್ಯಕರ್ತರನ್ನ ಒಟ್ಟಿಗೆ ಮತದಾರರನ್ನು ಸಂಪರ್ಕ ಮಲ್ಪನಂಚಿನ ಪ್ರಯತ್ನ ಮಲ್ತಿದೆ ಅತ್ಯಂತ ಅಭೂತಪೂರ್ವನಂಚಿನ ಬೆಂಬಲ ಈ ಸರಿಯಾದ ಚುನಾವಣೆ ಎಂಕ್ ತಿಕ್ಕೊಂದುಂಡು ಒಂಜಿ ಸಾಮಾನ್ಯ ಅಭ್ಯರ್ಥಿ ಆಯ್ನ ಎಂಕ್ ಜನ ಬೆಂಬಲ ಖಂಡಿತವಾದ ಜನಕುಲು ಅಭಿವೃದ್ಧಿ ಪರವಾಯಿನಂಚಿನ ಓಟು ಪಾಡಿನ ಮುಖಾಂತರ ಎಂಕ್ ಈ ಕ್ಷೇತ್ರದ ಅಭಿವೃದ್ಧಿ ಪರವಾಯಿನಂಚಿನ ಕೆಲಸ ಕಾರ್ಯ ಮಲ್ಪೆರೆಗೆ ಖಂಡಿತವಾದ ಪ್ರೋತ್ಸಾಹ ಕೊರ್ಪೆ ಪನ್ಪುನ ಒಂಜಿ ಆಶಾಭಾವನೆ ಯಾನು ಊರೂರು ತಿರುಗಿನಾಗ ಎಂಕ್ ಗೊತ್ತಾವೊಂದುಂಡು ಈ ಸರಿದ ಚುನಾವಣೆ ಭಾರತೀಯ ಜನತಾ ಪಾರ್ಟಿದ ಕಾರ್ಯಕರ್ತರ ಜೊತೆಗೆ ಪೋಯಿನ ಸಲ ಕೆಲವೇರು
ಕಾಂಗ್ರೆಸ್ಗೆ ಓಟ್ ಕೊರ್ತನಕುಲ್ಲ ಈ ಸಲ ಖಂಡಿತವಾದ ಈ ಭಾರತೀಯ ಜನತಾ ಪಾರ್ಟಿಗೆ ಅಭಿವೃದ್ಧಿ ಪರವಾಯಿನಂಚಿನ ಎಂಕ್ ಓಟು ಕೊರ್ಪೇರು ಪಂಪಿನ ವಿಶ್ವಾಸದೊಟ್ಟಿಗೆ ನಾನು ಇಡೀ ಕ್ಷೇತ್ರದ ಸಂಪರ್ಕ ಮಲ್ಪನಂಚಿನ ಪ್ರಯತ್ನ ಮಲ್ತೊಂದಿಲ್ಲ. ಮಾತಾ ವರ್ಗದ ಜನಕ್ಕುಲ್ಲ ಎಂಕ್ ಓಟ್ ಕೊರ್ಪೇರು, ಮಾತಾ ಜನಾಂಗದಕ್ಕುಲ್ಲ ಎಂಕ್ ಓಟ್ ಕೊರ್ಪೇರು, ಒಟ್ಟು ಅಭಿವೃದ್ಧಿ ಪರವಾಯಿನಂಚಿನ ಒಂಜಿ ಓಟ್ ಕೊರ್ಪೇರು ಪಂಪಿನ ವಿಶ್ವಾಸದ ಮೆತ್ತಿ ನಾನು ಇಡೀ ಸಂಪರ್ಕ ಮಲ್ತೊಂದಿಲ್ಲ. ಜನಕ್ಲೆಗಿನಿ ಬಾರಿ ಅತ್ಯಂತ ಬೇಜಾರುಂಡು. ಊರುಡು ಪೋಂಡುಂದಾಂಡ ಪರ್ಪುನ ನೀರ್ದ ಒಂದು ವ್ಯವಸ್ಥೆಲೇನು ಕರಿನ 38 ವರ್ಷದ ಆಡಳಿತ ಮಲ್ತನಂಚಿನ ದುಂಬುದಾರಿಗೆ ದುಂಬುದ ಶಾಸಕರಿಗೆ ಆತನ ಮಂತ್ರಿ ಆದಿತ್ಯನರಿಗೆ ಮಲ್ಪರೆ ಆತಿಜಿ ಪನ್ಪುನ ಕೊರಗು ಮಾತಮೇಟ ಜನಕ್ಕಳು ಪಾತಿರಂದುಲ್ಲೇರು. ನಾನು ಖಂಡಿತವಾದ ಎನ್ನ ಪ್ರಥಮ ಆದ್ಯತೆ ಪರ್ಪುನ ನೀರಿನ ಶಾಶ್ವತವಾದ ಜನಕ್ಲಿಗೆ ಎತ್ತಾವಡು ಪನ್ಪುನ ಎನ್ನ ಕಲ್ಪನೆ ನೋಂಡ ಏನು ಮಲ್ಪರೆ ಖಂಡಿತ ಪ್ರಯತ್ನ ಮಲ್ಪೆ. ಒಟ್ಟು ಈ ಚುನಾವಣೆಡು ಒಂಜಿ ಭಾರಿ ಆಶಾದಾಯಕವಾಯಿನಂಚಿನ ವಾತಾವರಣ ಚುನಾವಣೆ ಮಾತೆಲ್ಲ ಸೇರ್ದು ಮಲ್ತೊಂದಿಲ್ಲ. ಇನ್ನು ಎನ್ನ ಊರುಡು ಕುಂಪಲ ಪರಿಸರಡು ಎನ್ನ ಊರು ನಾನು ಈ ಹಂತಗೆ ಕಟ್ಟಿದ ಬುಲೆಪಾದ ಈ ಒಂಜಿ ರಾಜಕೀಯ ವ್ಯವಸ್ಥೆಪ್ಪು ಧಾರ್ಮಿಕ ವ್ಯವಸ್ಥೆಪ್ಪು ಸಾಂಸ್ಕೃತಿಕ ವ್ಯವಸ್ಥೆಯಲ್ಲಿ ಎಂಕ್ ಪರಿಪೂರ್ಣವಾದ ಬೆಂಬಲ ಕೊರನಂಚಿನ ಎನ್ನ ಕುಂಪಲದ ಊರುಡು ಇನ್ನು ಚುನಾವಣಾ ಪ್ರಚಾರ ಸಭೆ ಮಲ್ಪನಂಚಿನ ಇಲ್ಲಿಲ್ಲಡೆ ಪೋಪನಂಚಿನ ಪ್ರಯತ್ನ ಮಲ್ತೊಂದಿಲ್ಲ. ಅಂಡ ನಾನು ಊರದ ಮಾತ ಜನಕ್ಕಿಲ್ದಲ್ಲ ಇಡೀ ಕ್ಷೇತ್ರದ ಮಾತ ಇಲ್ಲದಕ್ಕಿಲ್ದಲ್ಲ ಮಾತ ಮತದಾರರಲ್ಲ ಯಾನು ವಿನಂತಿ ಮಲ್ಪನು ಎಂಕ್ ಪ್ರತಿ ಇಲ್ಲಿ ಸಂಪರ್ಕ ಮಲ್ಪನಂಚಿನ ಸಾಧ್ಯನೇ ಇಜ್ಜಿ. ಏನಕ್ಕೋಸ್ಕರ ಕೆಲವು ಪ್ರದೇಶದ ಬೂತ್ ಮಟ್ಟದ ಕಾರ್ಯಕರ್ತರೇನು ಅಲ್ಪ ದಿಕ್ಕಿನ ಜನಕ್ಲೆ ನಾನು ವಿನಂತಿ ಮಲ್ತೊಂದಿಲ್ಲ ಓಟು ಕೊರ್ಲೆ ಅಂದರೆ ಖಂಡಿತವಾದ ದುಂಬದ ಜನಕ್ಲೆ ಮಾತು ಇಲ್ಲಿಲ್ಲಾಗಿ ಬರ್ತದೆ ನಿಕ್ಲಿನ ಆಶೀರ್ವಾದ ನಂಚಿನ ಖಂಡಿತ ಪ್ರಯತ್ನ ಮಲ್ಪೆ. ಈ ಸಂದರ್ಭಡ್ ಎನ್ನ ಈ ಒಂಜಿ ಅನಾನುಕೂಲ ಪರಿಸ್ಥಿತಿಯನ್ನು ತೂದು ಇಲ್ಲಿಲ್ಲಾಗಿ ಪೋಯ ರಾವಂದನಂಚಿನ ಪರಿಸ್ಥಿತಿಯನ್ನು ನಾನು ಮಾಪ್ ಮಲ್ತದೆ ನಿಕ್ಲು ಮಾತೆರ್ಲ ಪ್ರತಿ ಇಲ್ಲದ ಓಟರ್ಲ ಎಂಕ್ ಮತದಾನ ಮಲ್ಪನ ಮುಖಾಂತರ ಭಾರತೀಯ ಜನತಾ ಪಾರ್ಟಿದ ತಾವರೆ ಚಿಹ್ನೆಗೆ ನಿಕ್ಲು ಓಟು ಕೊರ್ಪನ ಮುಖಾಂತರ ಎಲ್ಲಂಜಿ ಅಭೂತಪೂರ್ವನಂಚಿನ ಬೆಂಬಲ ನಿಕ್ಲು ಮಾತೆಲ್ಲ ಕೊರಡೊಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಈ ಒಂಜಿ ಓಟು ಐತಿಹಾಸಿಕ ಓಟ್ ಆವಡು. ಈ ಓಟು ಅಭಿವೃದ್ಧಿ ಪರವಾಯಿನಂಚಿನ ಓಟ್ ಆವಡು. ಅಭಿವೃದ್ಧಿ ಪರವಾಯಿನಂಚಿನ ಮತದಾನ ನಿಕ್ಲು ಮಲ್ಪಡೊಂದು ನಿಕ್ಲ ಮಾತಾಡಲ ಎನ್ನ ವೈಯಕ್ತಿಕವಾದ ನಿಕ್ಲ ಮಾತಾಡೋ ವಿನಂತಿ ಮಾಡ್ತಾರೆ. ಸತೀಶ್ ಕುಂಪಲಾಕಿ ಕುಂಪಲಾಕಿ ಅಭ್ಯರ್ಥಿ ಸತೀಶ್ ಕುಂಪಲಾಕಿ. ಇನ್ನು ಭಾರತೀಯ ಜನತಾ ಪಕ್ಷದ ಅಭ್ಯರ್ಥಿಯಾದ ನಮ್ಮ ಸತೀಶ್ ಕುಂಪಲ ನಮ್ಮ ಊರ್ದಾಯನ ಸತೀಶ್ ಕುಂಪಲ ಇನಿ ಮತಯಾಚನೆಗೆ ನಮ್ಮ ಊರಿಗೆ ಬೈದರು ಇಂಕುಲು ಕರಿನ ಒಂಜಿ ಊರುಡ್ದು ಈ ಮತಯಾಚನೆ ಮತ್ತೊಂದುಲ್ಲ ನಮ್ಮ ಊರುಡೆ ನಮ್ಮ ಕುಂಪಲ ಊರುಡು ಅಂಚಾದ ಎಂಜಿನಂದು ಬಂಡ ಒಂಜಿ ಕಂಪ್ಲೀಟ್ ಒಂಜಿ ವೈಬ್ರೇಷನ್ ಉಂಡು. ಈ ಸರ್ತಿ ಒಂಜಿ ಕಾದರ್ ಸಾಕು ನಮಗೆ ಸತೀಶ್ ಬೇಕು ಪನ್ಪನ ಒಂಜಿ ಸ್ಲೋಗನ್ದ ಮಿತ್ತು ಮತದಾರರು ನಮ್ಮ ಒಟ್ಟಾತಾಯಿನಿ ಇನ್ನು ಖಂಡಿತ ಪ್ರತಿ ಇಲ್ಲಡ್ಲ ಸತೀಶ್ ಕುಂಪಲಗೆ ಓಟು ಕೊರಡು. ಸತೀಶ್ ಕುಂಪಲ ಅಭಿವೃದ್ಧಿದ ಪರವಾದ ನಂಕ ಮೂಲ ಊರುಡು ಬೇಲೆ ಮಲ್ಪಡು ಮುಖ್ಯವಾದ ಆರು ಪಂಡಿಲಕ್ಕನೈತೆ ಒಂಜಿ ನೀರದ ಸಮಸ್ಯೆ ಉಂಡು, ರೋಡ್ದ ಸಮಸ್ಯೆ ಉಂಡು. ಐನು ಪೂರ ಆರೊಂಜಿ MLA ಆದ ನಂಗೆ ಈ ಊರಿಗೂ ಮಲ್ತು ಕೊರಡು ಪನ್ಪನ ಒಂಜಿ ದೇಶದ ಮಾತ ಕಾರ್ಯಕರ್ತರೆಲ್ಲ ಒಗ್ಗಟ್ಟದ್ದು ಬೆನ್ನೊಂದುಲ್ಲ ಇಂಕುಲು ಮಾತೆಲ್ಲ ಒಗ್ಗಟ್ಟದ್ದು ಬೆನ್ನೊಂದುಲ್ಲ. ಆಣ ನಮ್ಮ ಸತೀಶರು ಬಾರಿ ಸೌಮ್ಯ ಸ್ವಭಾವದ ಸಂಘಟನಾತ್ಮಕವಾದ ಎಡ್ಡ ಬೇಲೆ ಮಲ್ತಿನ ಜನ ಅಂಚಾದ ಎಂಕ್ಲಿಗೆ ಮಾತ್ರೆಗಳ ವಿಶ್ವಾಸ ಉಂಡು. ಈ ಸಲ ಖಂಡಿತ ಮಾತೆಲ್ಲ ನಮ್ಮ ಊರ್ದಕ್ಕಲು ಓಟು ಕೊರದು ಅರಣೊಂಜಿ ವಿನ್ ಮಲ್ಪನ ಮುಖಾಂತರ ಎಂಕುಲು ಒಂಜಿ ಕಾದರಿಗೆ ಉತ್ತರ ಕೊರ್ರೆ ಉಲ್ಲ ಪನ್ಪನ ಪಾತ್ರನ್ನು ಎಂಕುಲು ಕಾರ್ಯಕರ್ತನ ರೂಪಡು ಎಂಕುಲು ಪನೊಂದುಂಡು. ಭಾರತೀಯ ಜನತಾ ಪಕ್ಷದ ಸತೀಶ್ ಕುಂಪಲ ಅವ್ರ ತಿರವಡಿಂಕ್ಲ ಇನ್ನು ಕಾಂಡೆ 5 ಗಂಟೆಗೆ ಸರಿಯಾದ ಉಳ್ಳದ ಪಂಡ 35-40 ವರ್ಷ ಹೊಡೆದು ಕಾಂಗ್ರೆಸ್ ಅಧಿಕಾರ ಉಂಡು. ಅಂಡ ನಮ್ಮ ಊರಿಗೆ ದಾದ ಬೈದನ ಪನ್ಪನ ವಿಷಯ ನಮ್ಮ ಇನ್ನು ತಿರೋಡಾಪುಂಡು. ಸತೀಶಣ್ಣ ನಮ್ಮ ಊರ್ದಾರೆ ಗ್ರಾಮ ಪಂಚಾಯತ್ ಆತಪ್ಪು ಜಿಲ್ಲಾ ಪಂಚಾಯತ್ ಆಪು ತಾಲೂಕು ಪಂಚಾಯತ್ ಅಂತ ಬೆಲೆ ಮಲ್ತದ್ದು ಇನ್ನು ಮಲ್ಲ ಮಟ್ಟದ ಒಂದು ಸ್ಥಾನಮಾನಗ ಬರ್ತಾರೆ ಸತೀಶಣ್ಣೆ ಅನ್ನ ಇಲ್ಲಡ್ಬೋದು ಅನ್ನ ಕೈತಲ ಕುಲ್ಲದ ಹೆಂಚಿನ ವಿಷಯ ಪಂಡಲ ನಮಗೆ ಇನಿ ಮುಟ್ಟಾರು ಇಜ್ಜಿ ಬಣ್ಣಾರತ್ತು ಅಪ್ಪ ದುಂಬ ಆವ ಪಂಪನ ವಿಷಯ ಆತ್ತು 35 ವರ್ಷದ ಸರ್ಕಾರ ನಮಗೆ ಆಯ್ಜಿನ ಬಣ್ಣೈತೆ ನಮ್ಮ ಊರ್ತ ಸತೀಶಣ್ಣೆ ಇನಿ ಓಟು ಗೊಂದದು ಇಲ್ಲಿಲ್ಲಗಬೋದು ಓಟು ಕೊರಡು ಪಂಪನ ನಿಲ್ಲಡು ನಾವು ಇನಿ ಬೈದ ಹೂವೇ ನಮ್ಮ ಮನಸ್ಸು ಬೇಜಾರ ಉಪ್ಪು ಪಕ್ಷ ಉಪ್ಪು ರಾಜಕೀಯವಾದ ಉಪ್ಪು ಜಾತಿ ಮತ ಉಪ್ಪು ಅವು ಇತ್ತಲ್ಲ 5 ವರ್ಷದ ಒಂದು ಅಧಿಕಾರನ ನಮ್ಮ ಊರದ ಸತೀಶಣ್ಣಗೆ ಹೊರತು ಆರೇನು ಮಲ್ಲ ಮಟ್ಟಿಗೆ ಒಂದು ಗೆಂದಾದ ನಮ್ಮ ಅಭಿವೃದ್ಧಿನ ಮಲ್ಲ ಮಟ್ಟ ಕರೋಡು ಅನ್ಕೊಂಡು ಉದ್ದೇಶನೇ ನಮ್ಮ ಈ ಊರುಟು ನಮ್ಮ ತಿರ್ಗೊಂದಿಲ್ಲ ಓಟ್ಗೆ ಏನೊಂದಿಲ್ಲ ನಿಕ್ಲ ಮಾಂತ ಓಟ್ಲ ಭಾರತೀಯ ಜನತಾ ಪಕ್ಷದ ಅಭ್ಯರ್ಥಿ ಸತೀಶ್ ಕುಂಪಲ ನಿಕ್ಲು ಕೊರಡು ಪಂದ ನಿಕ್ಲೆಲ್ಲ ಏನೋ